ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ವೆನಸ್ಡೇ ನಮ್ಮೊಂಜಿ ವನಸಗ್ ಪೋಂದುಲ್ಲ ಪಂಡ ಅಣ್ಣನ ಬೊಕ್ಕ ಗೀತನು ಶೋಭಾಂಟಿ ನಕಲ್ ವನಸಗ್ಲೇ ಇದ್ದೇರು ರೆಸ್ಟೋರೆಂಟೆಡ್ ಅಂಚ ನಮ್ಮ ಮತ್ತ ಪೋಂದುಲ್ಲ ಗುರುವಣ್ಣ ನಕಲ್ ಬೊಕ್ಕ ಹೇಮಕ್ಕ ನಕಲ್ ಪೂರ ಜಾಯಿನ್ ಆಪಿರುತ್ತೆ ಅಂಚ ಪಿದಡ್ನಿ ಅಣ್ಣಮ್ಮ ಪೈ ಪೈ ಲೇಟ್ ಅಂಡ್ ಯಾನ್ ಡ್ಯೂಟಿ ಇದ್ದು ಬನ್ನ ಮಸ್ತ್ ಲೇಟ್ ಅಂಡ್ ಅಂಚ ಪೂರ ಲೇಟ್ अंकल रेस्टोरेंट रीच आया साई दूरा ओ मस्त शौक उन्ने तो लाए फुल फ्लावर या हाय हाय ಎಂಗಲ್ನ ಗುರು ಬಾಯ್ ಬೇಗ ಹೋಯ್ತಾರಾ ನಮಸ್ಕಾರಂ ಎಂಗಲ ರೆಡ್ ಬ್ಯೂಟಿಫುಲ್ ಲೇಡೀಸ್ ಕುಲ್ದೇರ ಎಂಗಲ್ನ ಇನ್ನಿತ ಪಾರ್ಟಿ ದ ಹಾಸ್ಟೆಲ್ಲರ್ ಹಲೋ ಎಂಕಲ್ ನಪ್ಪಿರ ಎಲ್ಲೆಲ್ಲ ಪಾರ್ಟಿ ಉಂಟು ಮುತ್ತಬ್ಬಲ್ ಎಂದು ಹೋತೆ ಬ್ರಿಡ್ಜ್ ಅಲ್ದ ನಮ್ಮ ಗ್ರಿಲ್ ಬತ್ತುಂಡು पूरा बिजी लेर मेर तुले मेर ಎನ್ನ ಪ್ಲೇಟ್ ತುಲೆ ಹೆಂಗೆ ಕೇರಳ ಪಾಡೊಂದು ಇಚ್ಚಾರು ಹಾಂ ನಿಕಲ್ತೆ ಮೇರ್ ಲೇಟ್ ಬರ್ತದಲ್ಲ ಬ್ಯಾಟಿಂಗ್ ಹಾ ಮೊಕುಲ್ರ ಜನ ಲೇಟ್ ಬರ್ತದಲ್ಲ ಬ್ಯಾಟಿಂಗ್ ಶುರು ಎಂಗಲ್ಲ ಗಟ್ಟಿ ತಿಂದಾಂಡ ಅದೇ ಲೆಮನ್ ಮ್ಯಾಂಗೋನಾ ಲೆಮನ್ ಉಂಟು ಎಂಗಲ್ಲ ಫುಲ್ಲು ಗ್ಯಾಂಗ್ ಉಂಡು ಫುಲ್ಲು ಗ್ಯಾಂಗ್ ಉಂಡು ಒಂದು ನಮ್ಮ ಹತ್ತು இந்த ಪ್ಲೇಸ್ ಶೋಕ್ ಉಂಡು ಮಸ್ತ್ ಹಾಂ ಟ್ರೈನ್ ಹತ್ತವು ಬಂದ್ ಆತೊಂಡೈತೆ ನಾನು ಮಾರ್ನಿಂಗ್ ಓಪನ್ ಮಾಡ್ಕೊಂಡ್ರಿ ಬಲೆ ಹೋಯ್ ಹೆಂಗಲ್ ಪಾಪ ಪೂರೇನಲ್ಲ ಫೋಟೋ ಸೆಷನ್ ಅವನೊಂದು ಏನ ಬೋಡ ಏನ ಬೋಡ ಶಿಕ್ಷಾ ಪಾತಿರ್ವಲ್ಲ ದಿಯಾ ದಾದಾ ನಾಗೆತ್ತೊಂದುಲ್ಲ ಏನ ದಿಯಾ ಏನಗೆ ಪುನೀರ ಅಕ್ಕ ಬರ್ರಿಜ್ಜ ಮೊಕ್ಕಲು ಅಪ್ಪೆ ಮಗ 2 ಜನ ಅಲ್ಲ ಗೊಬ್ಬೊಂದು ಗುಲ್ದಿನ್ಯಾ ಆ ಗೊಬ್ಬರ ಮೂಲಿಜ್ಜೆ ನೋಡಿ ಅಂತಿದೆ
ಅದೇ ಹೋಪಿನ್ ನಮ್ಮನ್ ಪುಡ್ದು ಪೋಯಿನ್ ಪೂರ ಪೋಯಿರ್ತೋಲೆ ಗ್ಲಾಸ್ ಉಂಡು ನನ್ನ ಎಲ್ಲೆಲ್ಲ ಪಿರ ಲೇಟೆ ಎಲ್ಲ ಲೇಟ್ ಆತ ಎಲ್ಲ ಫ್ರೈಡೆ ಕಾಂಡ ಬೊಕ್ಕ ಫ್ರೈಡೆ ಜೆಪ್ಪರೆ ಅಬ್ಬಾ ಬೆಚ್ಚ Hai, kita pergi mana dah?